ಒಂಜಿ ಪೂರ ತುಚ್ಚಿಂಡತ್ತು ಇರೆ ವಾರೊಟ್ಟು ಒಂಜಿ ರಡ್ಡ್ ಮೂಜಿ ಇಂಚ ತುಚ್ಚು ಒಂದಿಪ್ಪುಡು ಕಳಿತ ಬೇಲೆ ಅನ್ಪತೆ. ಅಪಗಂಚ ತುಚ್ಚು ಒಂದಿಪ್ಪುಡು ದಯವಂಡ ಎಂಕ್ ಗಂಟು ಬೇನೆ ಇತ್ತಿನ ಎಲ್ಲ ಇಟ್ಟೆ ಕ್ಲೀನ್ ಆಯ್ನ. ಈ ಚೀಯಾ ಸಾಂಕನಗ್ಲೆ ಗಾನಿ ಏರಿಯಾಗ್ಲ ಕೊರೋನಾ ಬತ್ತಿಜಿ. ಅಂದ ನಿಕ್ಲ ಇಲ್ಲ ಡೇರೆಗ್ಲ ಇಜ್ಜಂಡ. ಅತ್ ಎಂಕ್ ಚೀಯಾ ಸಾಂಕೊಂದಿಪ್ಪು ಇರತ್ತ. ಹಾ ಹಾ. ಈ ಚೀಯತ ಬೇಲೆ ಮನ್ಪುನಗ್ಲೆ ಕೊರೋನಾ ಬತ್ತಿಜಿ. ಸೋಲಾರ್ದ ಬೇಲೆ ಮುಗಿಡು ನನ್ನ ತೋಟದ ಬೇಲೆ ಕೂಡ ದಾದ ಪಂಡಂಡ ಗಾಳಿ ಪೂರ ಮಸ್ತ್ ಕಂಗುಲು ಬೊಕ ಬಾರೆ ಪೂರ ಬುರ್ದುಂಡತ್ತೆ. ಅವಿನ ಪೂರ ಕ್ಲೀನ್ ಮಲ್ಪಡತ್ತೆ. ಗ್ರಾಸ್ ಕಟ್ಟಿಂಗ್ ಮಲ್ತದು ಕೂಡ ಪೈಪುಲ್ಲ ಪೂರ ಮಸ್ತ್ ಪೋತುಂಡು. ಅವಿಲ್ನ ಪೂರ ಪೈಪುಲ್ಲ ಪೂರ ಜೋಡಣೆ ಪೂರ ಮಲ್ಪೊಡತ್ತೆ. ಅಂಚೆತ್ತೆ ಅವಿನ ಮಲ್ತೊಂದುಲ್ಲ. ಗ್ರಾಸ್ ಕಟ್ಟಡ್ ಕ್ಲೀನ್ ಮಲ್ತಂಡ ಕ್ಲೀನ್ ತೋಜುಂಡು. ಆಂಡ ಈ ಪೈಪುಲೆಗ್ ಮಾತ್ರ ಬಾರಿ ಹಾಳು ತುಲೆ. ಬೇತೆ ಬೇತೆನೆ ಐತ ಪೈಪು ಪೂರ ಕಟ್ಟಾದು ಬೇತೆ ಪಾಡ್ದು ಮಿತ್ತದೆಲ್ಲ ದೆಪ್ಪೊಡಾಪುಂಡು. ಕೆಲವು ಸರ್ತಿ ಮಿತ್ತದೆಲ್ಲ ಕಟ್ಟಾದುಪ್ಪುಂಡು. ಮಸ್ತ್ ಪೋತುಂಡು. ಐಡ್ದ್ ಮರ್ದ್ ಗುಂಡನೆ ಎಡ್ಡೆಂದು ತೋಜುಂಡು. ಒಂಜಿ ಬೆಳಿಗ್ಗೆ ಮರ್ದ್ ಸೈಪ ಬೊಕ್ಕ ಕೂಡ ಬರ್ಪ ಎಂತದಲ ಹಾಳಾಪುಜಿ. ಭೂಮಿದ ಫಲವತ್ತತೆ ಪೋಪುಂಡು ಅಂಚ ಇಂಚ ಅನ್ಪೆರತ್ತ. ಅಂಚದಲ ಆಪುಜಿ. ದಾಂಡ ಕೂಡ ಕೊಡಿತೊಂದು ಉಪ್ಪುಂಡು. ಇಂಚ ಸೈತೆ ಬೋಡತ್ತ. ಉಂದು ಇಜ್ಜಿಂಡ ಬಾರಿ ಲಾಸ್ ತುಲೆ. ಉಂದು ಒಂಜಿ ಇಂಚ ದಾಲ ಆತಿಜಿ. ಇಂಚಿನ ಪೂರ ಕುಟ್ಟಿಲು ಉಂಡತ್ತೆ. ಅವು ಬಲ್ಲೆಡ್ ಗೊತ್ತಾಪುಜಿ. ಅವು ಅಕ್ಲು ಬೊಕ ಐನ್ ಸೀದಾ ರಟ್ಟ ಒಂದು ಹೋಗ್ತದೆ ಕೂಡ. ನಮ್ಮ ಬೇತೆನೆ ಪಾಡೊಡು ಪೈಪುಲು ಅಂಚನೆ. ಈ ಪೈಪುಲು ಕೆಲವು ಈ ಬಲ್ಲೆಡ್ ಗೊತ್ತಾಪುಜಿ. ಅಪಗ ಪೈಪುಲೇನು ಪಾಡೊಡು. ಲೆವಲೆಲ್ಲ ಪೂರ ಮಸ್ತ್ ನಷ್ಟ. ಐತ ಕಪ್ಲಿಂಗ್ ಪೂರ ಪಾಡೋಡು. ಕಪ್ಲಿಂಗ್ಲ ಮಸ್ತ್ ಬೋಡಾಪುಂಡು. ಕಪ್ಲಿಂಗ್ ದಂಡ ಅವು ಐತ ಐನ್ ಜಾಯಿಂಟ್ ಮಲ್ಪುನವು. I coupling ಮುಲ್ಪ ಮೊಕುಲು ಅವೇನು ಪೂರ ಬಾರೆ ಪೂರ ಕಟ್ತದೆ. ಅವೇನು ಕಂಗದ ತೆಲಿಗೆ ಪಂಡ ಒಂಥರ ಗೊಬ್ಬರ ಆಪುಂಡು ಐಕ್. ಆಂಡ ಮುಂತೆ ಮಲ್ಲೆ ಮಲ್ಲೆನೆ ಕರ್ತೊಂದು ಉಲ್ಲೆರ್. ಒಂಚೂರು ಬೊಕಲಾದ ಎಲ್ಲೆಲ್ಲಿ ಮಲ್ತ ಕಟ್ ಮಲ್ತಂಡ ಬೇಗ ಕುರಿಯುಂಡು. ಒಂಚೂರು ಲೇಟ್ ಆವು. ಏತ್ ಪಂಡಲ ಆತೆ. ಅವೇನು ಮಲ್ತ ಐತ ಬಾರೆದ ಇರೆ ಬೊಕ ದಂಡು ಪೂರ ಬೊಕ ಮಿತ್ತ ಕಂಗುದಲ ಪೂರ ಉಂದು ಆದಿತ್ತುಂಡು. ಐಕ್ ಬಜ್ಜೈನ್ ಪೂರ ದೆತ್ತದ ಪಂಡ ಕರಿಗೋಟು ಮಲ್ಪೆರೆ ಯಾನ್ ಪಂದಿತ್ತೆ ಐನ್ ದೆತ್ತದ ಬೊಕ ನುಂಗಂಡ ಕರಿಗೋಟು ಆಪುಂಡು. ಕರಿಗೋಟುಗ್ಲ ರೇಟ್ ಉಂಡು ಎಡ್ಡೆ. ಬೊಕ ಬಾರೆಲ ಅಂತ ಇಡೆ ಇಡೆಟ್ ಮಸ್ತ್ ಮಸ್ತ್ ಬೈದನೆಟ್. ಅಂಚ ಕಂಗುದ ಇಡೆಟ್ ಇತ್ತಿನ ದೆತ್ತದ ಕಂಗುದ ಮುದ್ದೆಲ್ಗೆ ಪಂಡ ತೊಂದರೆ ಇಜ್ಜಿ. ಬೊಕ ಮುಕ್ಲು ಪೈಪ್ ಉಂದು ಮಲ್ತೊಂದುಲ್ಲೆರ್. ಅಂಚ ಪೂರ್ತಿ ಬೇಲೆನೆ ಬೇಲೆ. ಪೈಪುದಲ ಬೇಲೆ ರಡ್ಡ್ ರಡ್ಡರೆ ದಿನ ಐಕ್ಕಿ ಆಪುಂಡು. ಒಟ್ಟು ಗ್ರಾಸ್ ಕಟ್ಟಿಂಗ್ ಒಂತೆ ಲಾಸ್. ಐತ ಬದಲು ಮರ್ದ್ ಬುಡ್ದು ಬಂದ್ ಮಲ್ತುದು ಅಲ್ಲಿ. ಆಂಡ ಅವು ಉಂದು ಹಾಳಾಪುಂಡು ಹಾಳಾಪುಂಡು ಪನ್ಪೆರ್ ನಂದು ಗ್ರಾಸ್ ಕಟ್ಟಿಂಗ್ ಮಲ್ತುನಿ. ಅವು ಗ್ರಾಸ್ ಕಟ್ಟಿಂಗ್ ಮಲ್ತಲ್ಲ ಒಂಜಿ ರಡ್ಡ್ ತಿಂಗೊಳ್ಡು ಕೂಡ ಆರ್ಪುಂಡು. ಈ ಪೈಪುಲು ಪೂರ ಅವು ಕೆಲವು ಈ ಬಲ್ಲೆಡ್ ಬಲ್ಲೆಡ್ ಗೊತ್ತೇ ಆಪುಜತೆ. ಅಂಚ ಅವಾಗ್ಲು ಸೀದಾ ಪಂಡ ಪಸಬ್ಬೇರು ಕೆಲವೆರೆ ಗೊತ್ತುಂಡು. ಆಂಡ ಮಾತೆರೆಗ್ಲ ಗೊತ್ತುಪುಜತೆ. ಪಸಬೇರು ಪೂರ ಬಣ್ಣ ಮೂಜಿ ನಾಲ್ಕು ಜನ ಒಟ್ಟಿಗೆ ಬರ್ಪೆರ್ ಅಕ್ಲು. ಅಕ್ಲು ಅಲ್ಪ ಪೊಸಬೇರಂಡ ಒಟ್ಟು ಮಲ್ತೊಂದೇ ಪೋಪೆರ್. ಪೈಪುದ ಅವು ಗೊತ್ತಾಪುಜಿ. ಪಂಡ ಮಸ್ತ್ ಹೈಟೆಡ್ ಇತ್ತುಂಡು ಈ ಪಜಿರು ಪೂರ. ಅಂಚ ಗೊತ್ತಾಪುಜಿ. ಉಂದು ಪೂರ ಅವೆನ್ ಐತ ಮುದೆಲ್ಗೆ ಪಾಡ್ನಿ. ಮಸ್ತ್ ಕಂಗುಲ ಪೋತುಂಡತ್ತೆ. ವರ್ಷ ವರ್ಷ ಅಂಚನೆ ಕಂಗುಲು ಪೋವೊಂದೇ ಉಪ್ಪು ಅಂತಲ್ಲಿ. ಆಯ್ತು ಮುದೆಲ್ಗೆ ನಮ್ಮ ಐತೆ ಈ ಸೋಗೆ ಉಂದು ಪೂರ ಕಟ್ಟು ಕಟ್ಟು ಮಲ್ಪುಂಡ ಒಂಥರ ಈಟ್ ಮಸ್ತ್ ಆಪುಂಡು. ಇಟ್ಲ ಅವೇನೆ ಮಲ್ಪುಂಡು. ಪಂಡ ಕೆಲವು ಈ ಬಾರೆ ಪೂರ ಉಂಡತ್ತೆ ಈಟ್ ತಿನ್ಪುಂಡು. ಐತೆ ಇದೆಟ್ಟು ಪೂರ ನಡ್ಂಡ ಐಟೆಲ್ಲ ಕೆಲವು ಕೊಡಿತದೆ ಅಂತ ಎಂದು ಆಪುಂಡು. ಅಂಚ ಅವಿನ ಪೂರ ಕಟ್ತದ ಐತ ಮುದೆಲ್ಗೆ ಪಂಡ ರಗಳೆಜ್ಜೆ ಒಂಥರ ಗೊಬ್ಬರ ಅಂದಲ ಆಪುಂಡು. ಕಿದೆತ ಗೊಬ್ಬರ ತಿಕ್ಕಂಡೆ ಎಡ್ಡೆ. ನಮ್ಮಡ ಕಿದೆ ಇಜ್ಜಿ. ಅಂಚ ಇತ್ತೆ ಕ್ಲೀನ್ ಆತುಂಡು. ಪಂಡ ಒಂತೆ ಚೇವು ಪೂರ ಬರ್ಪುಂಡು. ಅವು ಮಣ್ಣು ಪಂಡ ಮಾತ್ರ ಚೇವು ಜಾಸ್ತಿ ಬರ್ಪುಂಡು. ಬೊಕ್ಕ ಅವುಲು ಉಂದು ನಮ್ಮ ಅಗರ್ ಅಗರ್ ಪನ್ಪೆರ್ ಅವು ಐತ ಮಿತ್ತಡಿ ಒಂತೆ ಉಂಟು ಈ ನೆತ್ತ ನಂಡಾಂಡ್ ದೈಕ್ಲೆನ್ ಪೂರ ನಂಡ ಈ ನಂಕ್ ನೆಕ್ ಎಂಚಿನ ಬೇಲಿದ ಲೆಕ್ಕ ಆಪುಂಡು. ಯಾನ್ ಐನ್ ರಾಣಿಯರ ತೊಯ್ಪದಿತ್ತೆ ಬೇಲಿ ಆಪುಂಡು. ಮುಲ್ಪ ಉಂದು ಆಂಡ್ ತೋಟದ ಬೇಲೆ ಬಯ್ಯ ಪೋಯೆರತ್ತ. ನಾನು ಒಂಚೂರು ನೀರ್ದ ನೆಕ್ ಪೋಯಿನಿ. ಯಾನ್ ಪಂಪುಗು ನೀರು ಸ್ವಿಚ್ ಪಾಡ್ಗ ಪಂಪುದಡೆ ಪೋನಗ ಬಾರಿ ಶಾಕ್ ಆಂಡ್ ಎಂಕ್. ದಾಯೆ ಪಂಡ ಅವು ಆತ್ ತೊಡ್ಡೆದ ಗಿಲಿಂಜಿಲ್ ಒಂಜಿ ಕುಲ್ಲುದ ದಾಲ ನೆತ್ತ ಲೆಕ್ಕನೆ. ಎಂಕ್ ಸ್ವಿಚ್ ಪಾಡ್ಯೆರ್ನೆ ಪೋಡಿಗೆ. ಬೊಕ ಮೆಲ್ಲ ಎಂಚಾನ್ಲ ಮಲ್ತುದು ಅವೆನ್ ಸ್ವಿಚ್ ಪಾಡ್ನಿ. ಬೊಕ ಅವೆನ್ ಏರೆಲ್ನ ದೆತ್ತ್ ಕೊನೊಪುನಕುಲು ಉಲ್ಲೆರ. ದುಂಬು ನಮ್ಮ ನೆಟ್ ಲಿಂಬುದ ದೈಟ್ ಆದಿತ್ತುಂಡು, ಮಸ್ತ್ ಆದಿತ್ತುಂಡು. ಆಂಡ ಎಂಕ್ಲೆಗ್ ನೆಯ್ ತಿಕ್ಕಿದುಜಿ ಮಾತ್ರ. ದಾದ ಪಂಡ ಅವು ತಿಂದು ಪರ್ದು ಪೋತುಂಡು. ಐಕ್ ಒಂಜಿ ಟೈಮ್ ಉಂಡು. ಈಗ ಅವು ಆ ಟೈಮ್ಡು ಪರ್ದು ಪೋಪುಂಡು. ಎಂಕ್ಲೆ ಅವು ಐತ ಗೊತ್ತೇ ಆತುಜಿ. ಅವು ನನಲ ಮಲ್ಲೆ ಆವಡ್ ಮಲ್ಲೆ ಆವಡ್ ಪಂದ್ ಬುಡ್ತೀನಿ ಎಂಕ್ಲು. ಆಂಡ ಈ ಸರ್ತಿ ಮಾತ್ರ ನೆಟ್ಟು ಪೊಡ್ಚಿ ಮಲ್ಲ ದಾಯೆ ಪಂಡ ನಂಕ್ ಸ್ವಿಚ್ ಪಾಡ್ಯೆರೆ ಪೂರ ಕಷ್ಟ ಆಪುಂಡು ಏರನ್ಲ ಉಂದು ಇತ್ತುಂಡ ಮಲ್ಪೆರ್ ನಿಲ್ಡ ತೊಯ್ಪವೆ ತೂಲೆ ಕೈತಲ್ ತೂನಗ ಗೊತ್ತಾಪುಂಡು ನಿಕ್ಲೆ ತೂಲೆ ಅವ್ಲೆ ಮಿತ್ತ್ ಡಿನಿ ಕುಲ್ಲುದುಂಡು ಅವು ದುಮ್ನಾಗರ ಬತ್ತ್ ಪೋದಿತ್ತುಂಡು ಒಂತೆ ಪೊರ್ತು ಇತ್ತುಂಡು ಬೊಕ್ಕ ಐನ್ ಪಂಡ ಮಾತೆರ್ಲ ಪಂಡೆರ್ ಬಚ್ಚೆಲ್ಗ್ ಬತ್ತ್ ಕುಲ್ಲುಂಡು ಉಂದು ಉಂದು ಇತ್ತೆ ಬಚ್ಚೆಲ್ಗ್ ಅತ್ತ ಅವು ಜಾಗೆ ಬತ್ತ್ ತೂತಿನ ತೋಜುಂಡು ಅಂಚ ಮನದಾನಿ ಬತ್ತ್ ತೂಲೆ ಇಂಚ ಕುಲ್ಲುದು ಪೂರ್ತಿ ಅಂಚ ಬೊಕ್ಕ ಒರಿಯಡ ಪಂಡುಂಡು ಅಕ್ಲು ಬೈದೆರ್ ಐನ್ ದೆಪ್ಪ್ಯರೆ ಒಳ್ಳೆ ಒಳ್ಳೆ ಉಂಡು ದೆಪ್ಪಗೆ ಬಾಕಿ ತುಚ್ಚುಜಿ ಅವು ಮಿತ್ತದಲ್ಲ ಇಂಜಿ ಮೈಟ್ ಉಂಡಾತ ಅಕ್ಲು ಐತ ಪೆಟ್ಟಿಗೆನೆ ಪತ್ತ ಇದ್ದೀರು ಆ ಪೆಟ್ಟಿಗೆ ಇಂಚ ಕುಲ್ಲ ಅಂತ ಇತ್ತು ಬೊಕ್ಕ ಐತ ವಿಷ ವಿಷ ಅತ್ತಿಗೆ ಅಕ್ಲು ಪನ್ಪೇರು ಒಂಥರ ಮರ್ದು ಅಡಿತ ಕೊಡ್ಚಿ ಅಡಿತ ಕೊಡ್ಚಿ ಜಾಗಿಜ್ಜ ಇಂಚ ಒಂದು ಹತ್ತು ನಂಡ ಇಡೀ ಇಂಚ ತೀರ್ಥ ಕೈತ ದೆಪ್ಪೆರಾಪುಂಡು ಓ ಅಡಿಗಳಾಗಿ ಕೊಡ್ಗೆ ಎಂಕ್ ಕೂಡೆ ಸ್ವಿಚ್ ಪಾಡ್ಯರ್ನೆ ಪೊಡಿ ಆದಿತ್ತುಂಡು ಆಂಡ ಆತಲೆ ಬಾರಿ ಶೋಕುಡೆ ಕೈಟ್ಟೆ ಬತ್ತದು ಮಲ್ಪೆರ್ ಅಪಂಡ ನಮ್ಮ ಐಕ್ ಪೆಟ್ಟು ಮಲ್ಪೆರೆ ದಾಲ ಮಲ್ಪೆರೆ ಇಲ್ಲಿಗೆ ಅಂಚಂಡ ಅವು ದಾಲ ಮಲ್ಪುಜಿಗೆ ತುಲೆರ್ ದಾಲ ಮಲ್ಪು ಅವು ದಾಲ ಮಲ್ತೊಂದಿಜ್ಜಿ ತುಚ್ಚುಲ್ನ ಇಜ್ಜಿ ನಮ್ಮ ಇನ್ನು ಬಲಿಪಾಯರ ಬರತುಂಡ ಐಕ್ ಕೋಪ ಆರ್ಪುಂಡು ಅಂಚ ಅವು ದಾದನ ಐಕ್ ಉಪದ್ರ ಮಲ್ಪೆರ್ ನಂದ ಅವು ತುಚ್ಚುನಿ ಒವ್ಲ ಪ್ರಾಣಿ ಪಕ್ಷಿಲು ಒವ್ಲ ತುಲೆ ನಮ್ಮ ಉಪದ್ರ ಮಲ್ತುಂಡ ಮಾತ್ರ ನಂಕ್ ಉಪದ್ರ ಮಲ್ಪೆರೆ ಆರ್ಪುಂಡು ಇಜ್ಜಿಂಡ ಐತಾತಿಗೆ ಪೋಪಯು ಉಂದೊಂತು ಜೇನುದ ಬಗ್ಗೆ ಯಾರು ಮಸ್ತ್ ಪಂಡೆರ್ ಅವೆನ್ ಒಂಚೂರು ಕೇನುಗ ನಮ. ಆಂಡ ಒಂಜಿ ಗಂಟು ಬೇನೆ ಪೋಪುಂಡು ಕೊರೋನಾ ಬರ್ಪುಜಿಂದ್ ಬಂದು ಐಟ್ ಪೂರ ತುಚ್ಚಾರ ಪೋವೊಡ್ಚಿ ದಾಯೆ ಪಂಡ ಪ್ರತಿಯೊಂಜಲ ಪ್ರತಿಯೊರಿಯನ ಸರ್ ಆಪುಂಡು ಪನ್ರೆ ಆಪುಜಿ ಯಾನ್ ಪನ್ನೆತ್ತ ಮರ್ದ್ ಪೂರ ಒರಿ ಒರಿಯಾಗ ಆಪು ಆಪುಜಿ ಕೆಲವೆರ್ನ ದೇಹ ಪ್ರಕೃತಿಯೇ ಬೇತೆ ಉಪ್ಪುಂಡು ಅಂಚ ಅವುಲ ಹೆಚ್ಚು ಕಮ್ಮಿ ಆಯರ್ಲ ಅವು ಅಂಚ ಅವೆನ್ ಪೂರ ನಿಕುಲು ಸರಿಯಾದ ತೆರಿಯೊಂದೆಂದು ಮಲ್ಪೊಡು ಯಾನ್ ಪಂಡ ಮೇರ್ನ ಮೇರ್ ಪಂಡೆರತ್ತ ಮೇರ್ನ ಗಂಟು ಬೇನೆ ಪೋತುಂಡು ಬೊಕ ಕೊರೋನಾ ಬೇಲೆದಕ್ಲೆ ಬೈಚಿಂದು ಅಂಚ ಅವೆನ್ ತೆರಿಪಾಯಿನಿ ಅತ್ತೆ ನಮ್ಮ ಪರೀಕ್ಷೆ ಮಲ್ಪೆರೆ ಪೋಪುಂಡು ಬೊಡ್ಚಿಂದು ತೋಜುಂಡು ಎಂಕ್ ದಾಯೆ ಪಂಡ ನಮ ಕೆಲವೆರ್ ಉಂದು ಆದ್ ಸೈದಿನಕುಲ್ಲ ಉಲ್ಲೆರ್ ಪನ್ಪುನಿ ಅಂದ್ ಆಂಡ ನೆನ್ನೊಂಜಿ ಸಾಂಕುನು ದಾದ ಪಂಡ ಪಿಜಿನದಲ ಬೊಕ್ಕ ಈ ಪಿಲಿಕುಡೆಲ್ದಲ ಒಂತೆ ಉಪದ್ರ ಜಾಸ್ತಿ ಐಕ್ ಅವು ಒಂಜಿ ಇಜ್ಜಿ ಇತ್ತಿನ ನಿನ್ನ ಬಾರಿ ಶೋಕುಡೆ ಸಾಂಕುಲಿ ನಮ್ಮ ತೋಟಡೆ ನಂಕ್ ಇಂಚ ಪೆಟ್ಟಿಗೆ ದೀದ್ ಪೂರ ಮಲ್ಪೊಲಿ ಪಂಡ ಕೆಲವು ಪೆಟ್ಟಿಗೆ ದಿಂಡ ಅವ್ಲು ಬತ್ತ್ ಕುಲ್ಲುವ ಐಕ್ ಪಂಡ ಐಕ್ ಸಾಂಕ್ಯೆರ್ಲ ಪೂರ ಗೊತ್ತುಪ್ಪೊಡು ಪೊಕ್ಕಡೆ ಒಟ್ಟಾರೆ ಮಲ್ತುಂಡಲ ಆಪುಜಿ ಅಂಚ ಮೊಕ್ಲು ಇತ್ತೆ ಅವೆನ್ ಪತೊಂದು ಪೋಪೆರ್ ಪಂಡ ಇನಿ ಇತ್ತೆ ಪತೊಂದು ಪೋಪುಜೆರ್ ಬಯ್ಯಾಗನ ಪತೊಂದು ಪೋಪ ಪಂಡೆರ್ ಪಂಡ ಬಯ್ಯಾಗನ ವಾಡೆಗ್ ಐತ ಉಲಾಯಿ ಪೂರ ಕುಲ್ಲುವತ್ತೆ ಇತ್ತೆ ಕಾಂಡೆ ಆಂಡ ಅಂಚಿ ಇಂಚಿ ಪೋವೊಂದುಪ್ಪುವ ಅಂಚ ಜೇನುದ ಬಗ್ಗೆ ನಿಕ್ಲೆಗ್ಲ ದಾಲ ಹೆಚ್ಚು ಉಪಯೋಗ ಪೂರ ಗೊತ್ತುಪ್ಪುದ ನಮ್ಮ ಪರ್ನಾಯ್ಕಲ ವೆಯ್ಟ್ ಲಾಸ್ ಐಕ್ ನೆಕ್ಕ್ ಪೂರ ಪನ್ಪೆರತ್ತೆ ಎಡ್ಡೆ ಅಂಚ ಜೇನು ಬಜಿ ಜೇನುದ ತುಪ್ಪ ಮಾತ್ರ ಅತ್ತ್ ಜೇನುಲ ಬಾರಿ ಉಪಯೋಗ ಉಂದು ಮೇರ್ ಪನೊಂದುಲ್ಲೆರ್ ಆಂಡ ಅವೆನ್ ಪೂರ ನಮ ಪ್ರಾಕ್ಟಿಕಲ್ ಆದ್ ಮಲ್ಪೆರೆ ಪೋಯೆರೆ ಬಲ್ಲಿ ಅತ್ತೆ ಪಂಡ ಆಪುಂಡ ಇಜ್ಜಾಂದ್ ಎಂಕ್ಲ ಆತ್ ಮಲ್ಲ ವಿಷಯ ಗೊತ್ತಿಜ್ಜಿ. ಮೇರ್ ಪನ್ಪುನ ಮಾತ್ರ ಕೇಂದಿನಿ ಯಾನ್. ಕೆಲವೆರ್ ಜೇನು ತುತ್ತು ಪಂಡ ತೊಡ್ಡೆದ ಗೆಲಿಂಜಿ ತುಚ್ಚಿದ್ ಸೈದೆರ್ಂದ್ಲ ಪನ್ಪುನ ಕೇಂದಿತ್ತೆ. ಅಂಚ ಆಯಿನೆಡ್ದಾವರ ಅವೆನ್ ಎಂಕ್ ಪೂರಲ ಅಂದಂದೆ ಪನಿಯರೆ ಆಪುಜಿ. ನಮ್ಮ ನಮ್ಮ ಗ್ರಾಚಾರಗ್ ದಾದ ಆಪುಂಡು ಪನಿಯರೆ ಆಪುಜಿ ಅಂಚ ಆಯಿನೆಡ್ದಾವರ ತೊಡ್ಡೆನೇ ದಾಲ ತೊಂದರೆ ಇಜ್ಜಿ ತಿನೊಲಿ. ಕೆಲವರಿಗೆ ಅವುಲು ಆಪುಜಿಗೆ. ಅಂಚ ನಿಕ್ಲೆಗ್ ದಾಲ ಐತ ಬಗ್ಗೆ ಗೊತ್ತಿತ್ತು ನಮ್ಮ ದಯಮಲ್ತ್ ಕಮೆಂಟೆಡ್ ಪನ್ಲೆ. ಮೂಲುಂಡು. ಉಂಡಾ? ಉಂಡು. ಉಂಡು. ರಾಣಿ ಜೇನು ಪೆಟ್ಟಿಗೆದೊಲಾಯಿ ಪೋಂಡಿಗೆ ಅಂಚ ನನ ಮುಕ್ಕಾಲು ಭಾಗ ಪೂರ ಪೋತ. ನನ್ನಂತೆ ಐತೊಲಾಯಿ ಪಾಯರಂಡಿ ಅಂಚ ಐನ್ ಮಿತ್ತ್ ದೀವೊಂದುಲ್ಲೆರ್.